V4 ನ್ಯೂಸ್ದ ಊರೂರದವರು ಕಾರ್ಯಕ್ರಮಗೂ ನಿಗಲೆಲ್ ಮಾತ ಏತ್ಕೊಂದುಲ್ಲೆ ಅರ್ತಿ ಪಿರ್ತಿಡೆ ಏತ್ಕೊಂಡು ಒಣ್ಪಿನದಾದ ಬಂಡ 52ನೇ ಹೇರೂರು ಇದೆಂಥದ್ದು ಮಾರಾಯರೆ ಪಂಡದ ನಿಗಲ್ ಕೇಂದ್ರ ಗೀಯವು ಅಂಚನೆ ನಿಗಲ್ ಹೆದ್ದಾರಿಡ ಪೋಂದಿತ್ತಂಡ ಈ ಹೆದ್ದಾರಿಡ ಕೆಲವು ಕಡೆ ಹೆರೂರು ಪಂಡದವರು ಅಂಚನೆ ನಿಗಲ್ ಗುಲ್ಬರ್ಗದ ಅಂಚೆ ಪೋಡ ಪೂರ ಕಡೆ ಇಟ್ಲ ಹೆರೂರೇ ಹೆದ್ದಾರಿ ಇಡ್ಲ ಹೆರೂರೇ ಪಂಚಾಯತ್ ಪಂಡ 52ನೇ ಹೇರೂರು ದಾದ ಪಂಡ ನಿಗಲೆಗ್ ಒಂಜಿ ಕೇಳ್ಕೆ ಲಕ್ಕೆರೆಗೆ ವಾಯ್ಕ ಕಾರಣ ಉಂಡು. ದಾದ ಪಂಡ ಒಂಜೇ ಪುದರ್ದ ಊರುಲು ಏತೇತೋ ಉಲ್ಲ ಅವು ಪೇರೂರು ಮಾತ್ರ ಅತ್ತು ಪುತ್ತೂರ್ಲಾದುಪ್ಪು ಕಜಕಾರಾದುಪ್ಪು ನಿಡಿಯೂರಾದುಪ್ಪು ನಡೆಯೂರಾದುಪ್ಪು ಇಂಚಿನ ಪೂರಾ ಊರುಲ್ಲ ಬೇತೆ ಬೇತೆ ಮಸ್ತ್ ಸಂಖ್ಯೆಡುಲ್ಲ. ಕುಡ್ಲ ಕೂಡಲ ಉಪ್ಪು ಲಕ್ಕನೆ ಮಂಗಳೂರು 10 16 ಉಪ್ಪು ಲಕ್ಕನೆ ಪೇರೂರ್ಲ ಉಲ್ಲ. ಪೇರೂರು ಸುಮಾರು 200 ಪೇರೂರುಲು ತೆನ್ಕಾಯಿ ಇಂಡಿಯೋಡು ಉಲ್ಲ ಏತ್ 200 ಹೆಚ್ಚ ಮಸ್ತ್ ಕರ್ನಾಟಕಡೆ ಸುಮಾರು ಅಜ್ಪಗ್ಲೇ ಹೆಚ್ಚ ಪೇರೂರ್ಲು ಉಲ್ಲ. ಆಂಡ ಕರ್ನಾಟಕದ ಕರ್ಮದಾದ ಪಂಡ ಪೇರೂರುನು ಹೇರೂರು ಮಲ್ತ್ ಪಂಡ್ದೆರ್. ನಿಗಲು ಕೊಡಗು ಪೋಂಡ ಪೇರೂರುಂಡು, ಕೇರಳಗ್ ಪೋಂಡ ಪೇರೂರುಂಡು, ತಮಿಳ್ನಾಡಿಗೆ ಪೋಂಡ ಪೇರೂರುಂಡು, ಆಂಧ್ರಗ್ ಪೋಂಡ ಪೇರೂರುಂಡು, ಕರ್ನಾಟಕದಲ್ಲೇ ತುಳುನಾಡಿಗೆ ಬತ್ತಿನ ಪೇರೂರುಂಡು, ಕೊಡಗುಡು ಪೇರೂರುಂಡು. ಆಂಡ ಕರ್ನಾಟಕಡು ಬೋರ್ಡ್ ಮಾತ್ರ ಹೇರೂರು ಪಂಡದುಂಡು. ಹೇರೂರು ಮಾತ್ರ ಹೆದ್ದಾರಿ ಪೂರ ಹೆರೂರು ಪಂಡದುಂಡು. ಏರಾಡ ನನ್ನ ಪುಸ ಭಾಷಾ ತಜ್ಞ ಬತ್ತಳೆ ಹೇರೂರು ಪಂಡ ಮಸ್ತ್ ಪೆದ್ಪುವೆರ್ ಮುಲ್ಪ ಐಕೆ ಹೆರಿಗೆಯವರ ಊರು ಪಂಡದು ಪಂಡೆಡ್ಲ ಪಂಡೆ ಇಂಚ ಮಾತ ಭಾಷೆದ ಊರದ ಪುದರ್ಲು ಬೇತೆ ಬೇತೆ ರೂಪ ಕೆತ್ತುಮಿನೇಕ್ ಕಾರಣದಾದನೆ ಇತ್ತಿಲಕ್ಕೊಂಡ ಕನ್ನಡೋಡು ಹಕಾರ ಬತ್ತಿನವೇ ನೆಕ್ ಕಾರಣ. ಕನ್ನಡಗು 13ನೇ ಶತಮಾನೋಡು ಹಕಾರ ಬತ್ತದು, 15ನೇ ಶತಮಾನೋಡು ಬೊಕ್ಕ ಮಾತಾ ಏತೋ ಪಕಾರದ ಶಬ್ದಲು ಹಕಾರ ಆತ ಐಟ್ ಪೇರೂರು ಅನ್ಪಿನ ಹೇರೂರು ಆತಿನಾಲ ಒಂಜಿ. ಆಂಡ ಜನಕುಲು ಕೊಡಗು ಪೋಂಡ ತುಳುನಾಡು ಪೋಂಡ ಭಾಷೆಡ್ ಪೇರೂರೇ ಪಣ್ಪೆರ್ ಬೋರ್ಡ್ ಎಂಚಿನ ಬೋರ್ಡ್ ಉಪ್ಪಾಡು ಅವು ಸಮ ಈ ಪೇರೂರು ಬಂಡದಾದ ಈತೊಂಜಿ ಸಂಖ್ಯೆಡ್ ದಾಯೆಗುಲ್ಲ ಈತೊಂಜಿ ಸಂಖ್ಯೆಡ್ ದಾಯೆಗುಲ್ಲ ಅನ್ನೋಡು ದುಂಬು ಇತ್ತೆ ಕಾಪುದಲ್ಪ ಪೇರೂರುಂಡು, ಬೈಂದೂರ್ದ ಸಿರೂರ್ದಲ್ಪ ಪೇರೂರುಂಡು, ಮುಲ್ಪನೆ ಇತ್ತೆ ಕೇರಳಗ್ ಸೇರದಿನ ಕುಂಬ್ಳೆದ ಈಪೆಲ್ ಪೇರೂರು ಸೀರೆ ಸೀರೆ ಗ್ರಾಮದ ಬದಿಟ್ ಪೇರೂರುಂಡು, ಇಂಚ ಬೋಡನತ್ ಪೇರೂರುಂಡು, ಚಿಕ್ಕಮಗಳೂರು ಪೋಂಡ ಪೇರೂರುಂಡು, ಅವು ಹೇರೂರು ಆತ. ಗುಲ್ಬರ್ಗ ಜಿಲ್ಲೆಡ್ ಇರುವಾಗಲೇ ಹೆಚ್ಚ ಅವಿಭಜಿತ ಅವೆಲ್ಲ ಯಾದಗಿರಿ ಜಿಲ್ಲೆಡ್ ಮಸ್ತ್ ಹೇರೂರು ಆತಿನ ಊರುಲ್ಲ. ಮತ್ತು ಮೂಲ ಅರ್ಥದಾದ ಪಂಡ ಭಾರಿ ಸುಲಭದ ಅರ್ಥಲು ದಯಕ್ ಪಂಡ ಈ ಸುಲಭದ ಅರ್ಥ ತೋಡ್ ಪಂಡ ಎಂಕಲ್ ಆ ಊರುಲು ಓಲುಲ್ಲ ಅಂತ ತೋಡು. ಮಾತಾ ಪೇರೂರ್ಲ ತುದೆತ ಅರುಟು ಉಲ್ಲ ಮಾತಾ ಪೇರೂರ್ಲ ಇಡೀ ಸೌತ್ ಇಂಡಿಯಾಡುಪ್ಪುನ 200ಕ್ಕಲೇ ಹೆಚ್ಚು ಪೇರೂರ್ಲ ತುದೆತ ಅರುಟೆ ಉಲ್ಲ ಅಂಪಿನ ಭಾರಿ ಮುಖ್ಯ. ಅವು ಎಲ್ಲೆ ತುದೆ ಮಲ್ಲೆ ತುದೆ ಅವು ಮುಖ್ಯ ಅತ್ತು ಪೂರಲ ತುದೆ ಅರುಟೆ ಉಲ್ಲ. ಕರ್ನಾಟಕಡು ಆಳೊಂದಿತ್ತಿನ ಗಂಗಾ ಸಾಮ್ರಾಜ್ಯದ ಗಲ್ನ ಮೂಲ ಊರ್ಲ ಪೇರೂರು ಅಂಚಾದಗಲೇನು ಗಂಗ ಪೇರೂರು ಪಂಡದ್ಲ ಅಗಲೇನು ಲೆತ್ತನಿತ್ತರ ಅವು ದೇದನೇ ಉಪ್ಪಾಡು. ಈ ತುದೆತ ಅರುಟೆ ಈತ ಮಾತ ಪೇರೂರು ದೇಗುಲ್ಲ ಬೇತೆ ಊರ್ಲ ಮಸ್ತ್ ಬೋಡಾಯನ ತುದೆ ಅರುಟುಲ್ಲ. ಆಂಡ ಪೇರೂರು ಮಾತ ಒಂಜಿಲ ಗುಡ್ಡೆಡಿಜ್ಜಿ ಪೇರೂರು ಗುಡ್ಡೆ ಉಪ್ಪು, ಪೇರೂರುಡು ಬಯಲುಪ್ಪು, ಪೇರೂರುಡು ಬೇರೆ ಪಾಡಿಲ ಉಪ್ಪುಂಡು. ಆಂಡ ಪೇರೂರು ಊರ್ದ ಜನವಸತಿ ಮೇಯ್ನಾದ ಉಪ್ಪುನು ಮುಖ್ಯವಾದ ಉಪ್ಪುನು ತುದೆ ಅರುಟು ಐಕ್ ಕಾರಣ ಉಂಡು. ದೇವ್ ಪಂಡ ಜನವಸತಿ ಶುರುವಾತಿನೇ ತುದೆ ಅರುಟು, ನಾಗರಿಕತೆ ಶುರುವಾತಿನೇ ತುದೆ ತಾರುಟು. Civilizations are emerged near the rivers ಅಂಚಾದ ಈ ತುದೆ ಅರುಟು ಇತ್ತಿನ ಊರುಲು ಪೂರ ಪರ ಊರುಲು. ಪೇರೂರು ಪಂಡ ಅರ್ಥನೇ ಪೆರಿಯ ಪಿರಿಯ ಪೆರಿಯ ದ್ರಾವಿಡ ಭಾಷೆಡ್ ರಡ್ಡು ಶಬ್ದಲುಲ್ಲ. ಕೆಲವು ದ್ರಾವಿಡ ಭಾಷೆಡ್ ಕನ್ನಡಡ ಪಿರಿಯ ಪನ್ಪೆರ್, ತುಳುಟು ತಮಿಳ್ಡ್ ಪೆರಿಯ ಪನ್ಪೆರ್ ಪಂಡ ಮಲ್ಲ ಪಂಡ. ಈ ಪೇರೂರದ ಅರ್ಥ ಮಲ್ಲ ಊರು ಪಂಡದು. ಅವು ಎಂಚಿನ ಮಲ್ಲ ಊರು ಬೇತೆ ಮಲ್ಲ ಊರು ಇಜ್ಜಾದ ನಿಗಲ್ ಕೇಂದ್ರಿಗೆ ಅವು ಅವೆಡ್ ಮಲ್ಲ ಊರು ಖಂಡಿತ ಉಲ್ಲ. ಪೇರೂರುದ ಪೆರಿಯ ಪಂಪಿನ ಕುಪ್ಪನ ಮಲ್ಲ ಊರು ಪಂಡದ ಅರ್ಥ ಅತ್ತವು. ವಿಸ್ತೀರ್ಣೋಡು ಮಲ್ಲ ಅತ್ತು. ಮಲ್ಲ ಪಂಪಿನ ಅಲ್ಪ ಪಿರಿಯರು ಪೆರಿಯಾಕಲು ಪ್ರಾಯೋಡು ಮಲ್ಲಾಕಲು ಪಂಡದು. ಅಂಚೆಲ್ಲ ಅಂಚಾದಿ ಪೇರೂರು ಅನ್ಪಿನ ಊರುಲು ಪ್ರಾಯೋಡು ಮಲ್ಲ ತುದಾರುಟು ಉಲ್ಲ. ಅಂಚಾದ ಪ್ರಾಯೋಡು ಮಲ್ಲ ಸುರುಕು ಮಸ್ತ್ ಪಿರಾಯಾತಿನ ಊರುಲು ಅನ್ಪಿನ ಕೂಡ ಇಕ್ಕಲು ಪೆರಿಯ ಊರು ಪೇರೂರು ಆತನ ಶಿವಾಯಿ ವಿಸ್ತೀರ್ಣಡು ಮಲ್ಲ ಅನ್ಪಿನ ಅರ್ಥೊಡತ್ತು. ಅಂಚಾದ ಇತ್ತ ಪೇರೂರುಲು ಏತೋ ಇತ್ತಿನ ಕರ್ನಾಟಕದ ಅಜ್ಪಕ್ಲು ಹೆಚ್ಚು ಇತ್ತಿನ ಸೌತ್ ಇಂಡಿಯಾಡು ಇರ್ನೂದಗ್ಲ ಹೆಚ್ಚು ಇತ್ತಿಡು. ಎಂಕಲ್ನಲ ಒಂಜಿ ಉಂಡು ಪೇರೂರು ಐಕ್ ನಂಬರ್ಲ ಕೊರ್ತಾರೆ 52ನೇ ಹೇರೂರು ದಾಯೆಗ್ ಪಂಡ ಆತೊಂಜಿ ಪೇರೂರು ಲೆಕ್ಕ ಪಾಡ್ ನಂಬರ್ ಪಾಡೊಂಬೈದೆರ್. ದುಂಬು ಮಾತ ಪೇರೂರು ಬೇತೆ ಬೇತೆ ಇತ್ತಿನ ಗೊತ್ತು. ಇತ್ತೆ ಮಾತ ಅಂಕಿ ಸಂಖ್ಯೆ ದೆಪ್ಪುನ ಇಲಾಖೆಲು ಸರಕಾರಡು ಉಪ್ಪುನಾದ ಸಾಂಖ್ಯಿಕ ಇಲಾಖೆನೇ ಉಂಡು. ಅಂಚ ಸ್ಟ್ಯಾಟಿಸ್ಟಿಕ್ಸ್ ಪೂರ ದೆಪ್ಪುವೆರ್. ಅಂಚ ದೆತ್ತಿನ ಇಟ್ಟೋಸ್ರ ಇತ್ತೆ ಪೂರ ಊರುಗಳ ಒಂಜಿ ನಂಬರ್ ಕೊರ್ತೆರ್. ಅಂಚನೆ ಪೇರೂರುಗಳ 52ನೇ ಪೇರೂರು ನಿಗಲು ಈ ಹೈವೇಡೆ ಪೋಯಾರ್ಡ ತಿಕ್ಕೊಂಡು ಅಂಚಿ ತೆನ್ಕಾಯಿ ಪೋಯಾರ್ಡ ಸೀರೆದ ಪೇರೂರು ತಿಕ್ಕೊಂಡು ನಾನಾಲ ಬಡಕಾಯಿ ಪೋಯಾರ್ಡ್ ಪಂಡ ಬೈಂದೂರು ಕೈತಲ್ದ ಪೇರೂರು ತಿಕ್ಕೊಂಡು ಚಿಕ್ಕಮಗಳೂರು ಅಂಚಿ ಪೋಯಾರ್ಡ ಅಲ್ಪದ ಪೇರೂರು ತಿಕ್ಕೊಂಡು ಕೂರ್ಗು ಪೋಂಡ ಅಲ್ಪದ ಪೇರೂರು ಇಂಚ ಬೇತೆ ಬೇತೆ ಪೇರೂರು ನಿಗಲಿನ ತೂವಲೆ ಅವು ಎಂಚಿನೇ ಉಪ್ಪಡು ಪೇರೂರು ನೆನ್ಪಿನ ಪರ ಊರುದ ಕತೆಕನ ಇಡೆ ಮೊಯ್ಪ ನನಲಾತ ಪೇರೂರು ಊರೂರು ತಿರ್ಗೆರೆ ಉಂಡು ಪಣಂದು ಇನಿತ ಊರೂರ್ದ ಊರು ಕಾರ್ಯಕ್ರಮಗು ಎಂಕಲ್ ಕಡೆದೀಕ ಒಂಜಿ ಮುಟ್ಪುಳಿ ನಿಕಲೆ ಮಾತಪ್ಪಾಡು ಮಲ್ತೊಂದುಲ್ಲೆ ಒಂಜಿ ನಮಸ್ಕಾರ. ತೂವೊಂದು ವಿ4 ನ್ಯೂಸ್ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ಗೆ ನಿಗಲ ಮಾತ ಸದಸ್ಯರಾಲೆ ಪಣೊಂದು ಕುಡಂಜಿ ನಮಸ್ಕಾರ.